ಏರು ಗೊತ್ತುಂಡ? ಏರು ಗೊತ್ತುಂಡ? ಮಾಮ. ಏರಪ್ಪ, ಮಾಮನ ಇರ್ರ? ಏರು ಅಂದ ಗೊತ್ತುಂಡ? ಮಲ್ಲ ಗುರ್ತ ತಿಕ್ಕನ ಅಪ್ಪೆ ಇದೆ. ನಾಲ್ ವರ್ಷವ. ಇಂದೇರಪ್ಪೆ, ಅಪ್ಪೆ. ನಾಲ್ ವರ್ಷ. ಅಪ್ಪೆ, ಅವಿಯರು ಅವಿಯರು ಇಂದೇರು? ಹಾ ಹಾ, ಏರಪ್ಪೆ ಅವು? ಇರ್ರ ಮಗಲಪ್ಪೆ ಅವು, ಇರ್ರ ಮಗಲು. ಸಿದ್ಯಪ್ಪೆ, ಸಿದ್ಯಪ್ಪೆ. ನಿನ್ನ ಇರ ಸಿದ್ದಪ್ಪೆನ, ಇರ್ರ ಮಗಲಪ್ಪೆ. ಹಾ, ಮಗಲೇ. ಹಾ, ಗೊತ್ತಾಂಡ. ಬೊಕ ಸಿದ್ದಪ್ಪೆ ಬ್ರ ಪನ್ಪಾರು. ಹಾ, ಪಡಿಕೆ ಆರ್ಪುಂಡ. ಹ್ಮ್. ಹಾ, ಕೊನಪೆ ಕೊನಪೆ ಎಂತಲೇ. ಅಪ್ಪೆ, ಎನ್ನ ಗುರ್ತುಂಡ ಪಲ್ನೀರಿಗೆ ಎನ್ನ? ಎನ್ನ ಮಗಳು ಸುನೀತಾ. ಎನ್ನ ಎನ್ನ ಗುರ್ತಜ್ಜ? ಬಕ ಸುನೀತಾ ತಾವು. ಎನ್ನ ಗುರ್ತಜ್ಜ ಪೇರಿಗೆ? ಓ ದೇವರಪ್ಪ, ಎನ್ನ ಪೇರನ್ನು ಪೆದ್ದು ದಿಪ್ಪುನಗೆ, ಯಾನ್ ಪೆದ್ದು ದಿಪ್ಪುನಗೆ ಎನ್ನ ಜೋಕ್ಲಿ ನೀರೇ ಆಸ್ಪತ್ರೆ ತೂತು. ಹಾ, ನೆನಪರ್ಪುಜೆ ಇಂದೆ ಕೊಂಚ ಆಯ್ ಮನ್ಪ್ಲೆಪ್ಪೆ, ಆಯ್ ಮನ್ಪ್ಲೆಕ್ಲಿಗೆ ಆಯ್ ಮನ್ಪ್ಲಿಂಚ ಬಾಯ್ ಆಯ್ ಅಂಚ ಆಯ್ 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 ಮಾತೆರೆಗ್ಲ ಮಾತೆರೆಗ್ಲ ಆಯ್ ಆಯ್. ಎನ್ನ ಅಂದು ಅಮ್ಮನಮ್ಮ ಪಂಡ ಎನ್ನ ಅಜ್ಜಿ, ಎನ್ನ ಅಜ್ಜಿ. ಹಾ, ಎನ್ನ ಅಜ್ಜಿ. ಅರೆಗ್ ಮಾತ್ರ ಪಾಪ ಗುರ್ತದಿ ಕುಜ್ಜಿ ಅರ್ನಲ್ಲ, ಅರ್ನ ಜೋಕುಲ್ನೇ ಅರೆ ಗುರ್ತೇ ಕುಜ್ಜಿ. ಇದೆಲ್ಲ ಏಪ ಸೂತನಪ್ಪ ನಾನು ತೂತುನೆಜ್ಜೆ. ಅಪ್ಪ, ಇರೆಗ್ ಒಂಜಿ ಏತ್ ವರ್ಷ ಆಂಡ್? ಏತ್ ವರ್ಷ ಅವಪ್ಪ ಏರೇತು? ಒಂಜಿ ಅಂದಾಜಿ. ಎಂಕು ಗೊತ್ತಜ್ಜಿ. ಹಾ, ಎಂಕು ಬರ್ಪಜಪ್ಪ. ಅಂದಾಜಿ. ಅಂದಾಜೆ. ಇರೆಗ್ ಜೋಕುಲೇತ್ ಪಲ್ನೆ, ಫಸ್ಟ್ ಜೋಕುಲೇತ್ ಇರೆಗ್? ಜೋಕುಲಿ ಆಯ್ತು. ಜೋಕುಲಿ ಆಯ್ತಂದ್ರೆ ಎಂಕು ಗೊತ್ತಜ್ಜಪ್ಪ. ಗೊತ್ತಿಜ್ಜೆ ಇರೆಗ್ ಏತ್ ಜೋಕುಲು? ಜೋಕುಲು ನಾಲ್, ಇದಕ್ಕೆ ಐನು. ಐನು ಜೋಕುಲು. ರಡ್ಡು ಆಣುಲ್ಲ, ರಡ್ಡು ಪೊಣ್ಣು, ಮೂಜಿ ಪೊಣ್ಣುಲ್ಲ. ಮೋನಮ್ಮ, ಯಮುನ, ఒక ಡ್ಯಾಕಿ, ಮೂಜಿ ಪೊಣ್ಣು. ఒక శేఖరే, ಸುಂದರೇ, ರಡ್ಡು ಜನ ಆಣುಲು. ಅವೇ. ಇರ್ ಬೇಲೆ ಅಂತ ಅಂತಾರಪ್ಪ ದುಂಬು. ರಾಧ ಬೇಲೆ ಅಂತ ಅಂತಾರೆ. ರಾಧ ಬೇಲೆ ಅಂತ ಅಂತಾರೆ. ಬೇಲೆ ಬೇಲೆ ಪೋಪನೆ. ಬೇಲೆ ಪೋಪನೆ. ಅದು ರಾಧ ಬೇಲೆ ಅಂತ ಅಂತಾರೆ ಪಲ್ನೆ. ಬೇಲೆ ಬಾ ಬೇಲೆ ಇಲ್ಲಾಲ್ದಾನೆ. ಹಾ. ಇಲ್ಲಾಲ್ದಾನೆ ಬೇಲೆ. ಇಲ್ಲ, ಕಂಡಾಗ ಪೂರ ಪೋನ್ ಜನ ಬೇಲೆಗೆ. ಕಂಡ ಹೋಗ್ತೆ. ತೋಟಗ್. ತೋಟ ತೋಟ ಹೋಗಿ ಬೇಲೆ ತೋಟ ಹೋಗಿದೆ. ತೋಟ ಪೋಪೆದಾರು. ಹ್ಮ್. ಇರಗಿತ್ತೆ ಜೋಕುಲಿ ಎತ್ತು ಪಲ್ನೆ, ನೆನಪುಂಡ ಒಂಚೂರು ಅಂಡಲ? ಜೋಕುಲಿ ಎತ್ತಂದಲ್ಲ, ಇಂಕ ನೆಂಪು ಜಬ್ಬ ಐನ್ ಜೋಕುಲು. ಐನ್ ಜೋಕುಲು ನೆನಪಾಂಡ? ಐನಬ್ಬ. ಹಾ ಹಾ. ಮೂಜಾನ. ಮೂಜಿ. ಮೂಜಿ ಮೂಜಿ ಪೊಣ್ಣು. ಪುದಾರ್ ಪಲ್ನೆ ಜೋಕುಲು ನೀರ್ನ? ಪುದರ್ ಸುಂದರ. ಶೇಖರೇ. ಶೇಖರೆ. ಹಾ, ಅನೊಚ್ಚಿ. ಮೋನಮ್ಮ. ಯಾರು ಬಂತೆ? ಟ್ಯಾಕಿ. ಇತ್ತ ಓಡೈತೇರು ಅಕ್ಲಿ ಪೂರ ಜೋಕುಲು ಅಪ್ಪೆ? ಜೋಕುಲು ಓಡೈತೇರು. ಓಡೋ ಪೇರು ನೀರು ಇತ್ತು. ಹಾ, ಅಕ್ಲಿ ಮರ್ಮಲ್ ಅಕ್ಲಿ ತೀರಿಗೆ. ಮರ್ಮಲಕ್ಕಳು ಓಡಿ ಪೇರು. ತದೆ. ಗೊತ್ತಿಜ್ಜಪ್ಪ. ಮರ್ಮಲ್ ಅಕ್ಲ ಗೊತ್ತುಜ್ಜ? ಓಲಾರಿ ಓಲೇರಂಡದು ಇಂದೇ ಮೂಲು ಒಂದು ಇಂದೇ ಒಂಜಿ ಮರ್ಮಲ್ ಮೂಲು, ಇಂದೇ ಒಂಜಿ ಮರ್ಮಲ್ ಇಂದೇ ಮೂಲು ಎದುರು ಎದುರುಡೆ ಪೂರ ಉಲ್ಲೇರು ಮರ್ಮಲ್ ನಕ್ಲೆ. ಮಗಲುಂಡು, ಪೂರೆಲ್ಲುಂಡು. ಹಾ, ಇರೆಗ್ ಓಲ ಗೊತ್ತುಜ್ಜ? ಮಗಳು. ಆ ಮಗಲ್ ನಕ್ಲೇನೆ ಗೊತ್ತಿಪ್ಪುಜಿಗ, ಪುಲ್ಯ ಅಲ್ಲೇನೆ ನೆನಪಿಪ್ಪಾರೆ. ಹಾ. ಮಗಳ ಮರ್ಮಲ ಇದು ರಡ್ಡು ಮರ್ಮಲ ಅಲ್ಲಿ ಇರ್ನ. ಇದು ಲಾವ್ಲ, ಇದು ಶೇಖರಣ, ಇದು ಸುಂದರಣ. ಎಣ್ಣೆ ಗೊತ್ತಿಜ್ಜಿ ಎಣ್ಣೆ ಗೊತ್ತಿಜ್ಜ ನೇರ್ ನಮ್ಮ ಬಡಿದಿ ಸುಂದರನ ಅವು ಏರ್ ನಮ್ಮ ಬಡಿದಿ. ಅರೆ ಗೊರೋರ ನೆನಪಾಪುಂಡು, ಒರೋರ ನೆನಪಾಪು ಜತೆಪ್ಪೆ. ಹಾ, ಏರು ಚಾಪರಿಯಾರ ಅಪ್ಪೆ? ಚಾಪರಿಯಾರ, ಚಾಪರಿಯಾರ ಪರ್ತುಜೀರ? ಒನಸ್ ಒನಸ್ ಅನ್ಪಾರ, ಒನಸ್ಲ ಕೊರ್ಪುಜೀರ? ಆಂಡ ಚಾ ಕೊರ್ಪುನ ಇಜ್ಜೇರ ಅಕ್ಲು ಅಂದೆ. ಪರ್ತನಲ ನೆನಪಿಜ್ಜ? ಕಜಿಪು ದಾದ ತಿಂದಾರು? ಕಜಿಪು ದಾದ ತಿಂದಾರು? ಕಜಿಪು ನೆಂಪುದ್ದಿ ಮಾತ. ಓಲ ನೆನಪಿಜ್ಜ? ನೆಂಪು. ಅಂಚ. ನೋಡತ್ತಿ ನಾನು. ನಾನು ನೋಡ ಇರೆ ಚಾ ಮಾತ ಕೊರ್ಪುಜರು, ಒಣಸ್ ಕೊರ್ಪೇರ ಅದೇ ಇಲ್ಲ ಅಲ್ಲ. ಅಂದೆ, ನಾನು ನೋಡತ್ತೆ ದಾ ಕಾಣ ತಂಜಂದೇಲಿ ಬರ್ತಾರಾ? ಹಾಂ, ಕಾಂಡೆ ಚಾಗ ದಾದ ತಿಂದಾರು? ಅಂಚ ಅಪ್ಪೆನ ಅರ ಅಪ್ಪೆ ಬೂರ್ದು ವರೆಗೆ ನಡಪೆರ ಆಪುಜಿತ್ತೆ, ಕುಲ್ಲಂಡ ಕುಲ್ಲುವೆರು. ಅಂಚ ಓಡೆಲ್ಲ ನಡಪೆರ ಆಪುಜಿ ವರೆಗೆ, ಕುಲ್ಲಂಡ ಕುಲ್ಲವೇರು. ಏಜಿ ಆಯಿ ಬೊಕ್ಕ ಅಂಚನೆದೆ, ಎರೆಗ್ಲ ನೆನಪಿಪ್ಪೊಜಿ. ಏಜಿ ಆಯ ಕಾರ ನಮ್ಮ ಪೆದ್ದನ ಜೋಕುಲ್ನೇ ನಮಕ್ ನೆನಪಿಪ್ಪೊಜಿ. ಅಂಚಿನ ಅಂದು ಬರ್ಪುಂಡು ಅಂಕೆ. ಅಂಚಿತ್ತೆ ತೂನ ಬೇಜಾರಾಪುಂಡು ಅಪ್ಪೆನು ಪನ್ನ ದುಂಬು ಎಂಕ್ಲ ಯಾನ್ ಪೆದ್ದು ನೆನ್ನ ಜೋಕ್ಲೆಲ್ಲ ಹಾಸ್ಪಿಟಲ್ ಆರೆ ತೂಂತನಿ ಅಪ್ಪೆನೆ. ಎತ್ತೆ ತುಲ್ಲೆರೆಗ್ ನೆನಪಿ ಓಲ ನೆನಪಿಜ್ಜಿ ಅನ್ನ ಅರ ಮಗಲ್ನೇ ಅರೆ ಗುರ್ತತಿ ಪುಜ್ಜಿ ಪಂಡದು ಕೊರಂದ ಪನ್ಪೇರ ಆ ಮಗಲನ್ನು. ಅಂಚ ಅಪ್ಪೆ ಬಾಯ್ ಮನ್ಪ್ಲೆ ಅಪ್ಪ, ಬಾಯ್ ಮನ್ಪ್ಲೆ. ಯಾವ ನಮ್ಮ ತೀಕ ಎಲ್ಲ ವೀಡಿಯೋನ ಎಂಡ ಮಂತೊಂದುಲ್ಲೆ. ಓಕೆ, ಬಾಯ್. ತಿಳಿಪಿಲೆ ಸೋಪು. ಅತೇರುನು ಗೊತ್ತಾಪುಜಿ. ಮಾಮ. ಅವೇರು. ಅವೇರು. ಅವು. ಅವೇರು. ಏರವು ಓಪುರ ಪೋಡು. ಅವು ಗುರ್ತೇಕು ಜತೆಪ್ಪೆ, ಪ್ರಾಯ ಗುರ್ತೇಕು ನೋಡಿ. ಅಂಚನೆ ನೋಡಿ ಪಣ್ಣ ತುಲೆಂಕ್ಲ ಅಪ್ಪೆ ಪಂಡ ಪ್ರಾಯ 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 ಜೋಕುಲ್ನ ಬುದ್ಧಿ ಅರ್ಪಣ ಅಂಚನೆ ಅಪ್ಪೆಗ್ಲ. ಅಪ್ಪೆ ಬಾಯ್ ಬನ್ನಿ. ಬಾಯ್ ಬನ್ನಿ. ಟಾಟಾ ಬಾಯ್ ಬನ್ನಿ. ಬಾಯ್ ಬಾಯ್. ಬಾಯ್ ಬಾಯ್. ಬಾಯ್ ಬಾಯ್. ಬರ್ಪಾ, ಜಪ್ಪುಲೆ. ಜಪ್ಪುಲೆ. ಜಪ್ಪು.